ಏತ್ ಬರ್ತಾನ ಮಾರೆ ಮುಕ್ಕಳು ಓಟೆ పోతేరు ఈ బతన మరే ఈ ఓడిపోతున్నా మారే నిన్న ఏత్ కాపునే అవు ఎంకులు డాక్టర్ నడే పోదిత్త డాక్టర్ నడేగా దాయకి అవు కెబితల ಒಂಜಿ ಎಕ್ಕಲೆ పోయింది ಕೆಬಿತೊಲ ಎಕ್ಕಲೆ పోయినట్టు ఈ దాదమంత నిప్పే యాన్ చురు మంగి అయింది సురుకు ఎక్కలే పోండు ఐడుతో కొంచెం పల్లి పోండు యాన్ పల్లి పోదు ఎక్కలేని పత్తది కనప్పుడు కాతి ಪತ್ತದ ಕನಾರೆ ಎಕ್ಕಲೆ పోతుని ಕೆಬಿತೊಲೈ ಗೂಡುದೊಲ ಅವಂದು ಇಂದಿಯರು అవు యాన్ ಬೇಲೆಗೆ ದೀತಿನಿ ಸೆಲುಂದ ಬೇಲಿಗೆ అత్తప్ప అవు కెబితవల ఎక్కల మిని తోజిన పనియరే ಎಸ್ ಸೂಪರ್ ಸೂಪರ್ ಎಸ್ ಎಸ್ ದಾದೆ ಬಾರಿ ಜಾಲಿಡುಲ್ಲ ದಾದಂಡು ನನ್ನ ಅಕೌಂಟ್ 1 ಲಕ್ಷ ರೂಪಾಯಿ ಖಾಲಿ 99 ಮಾತ್ರ ಬಾಕಿ ಪುಣ್ ಮಾನಸಿಕ కరెంటు పోండు ఎక్కడే కరెంటు పోతుండు ನಾನು అలా ఫ్యాన్ తిరిగొందుండు జోరు పని ఉడ్చి మెల్ల పన్ను బొబ్బె పాడి ఉడ్చి దాయ అవు కరెంటు పోతే ನಾವು ఫ్యాన్ ಗೊತ್ತಾತಜ್ಜಿ దాయ నాచికెట్టు మారే ఈ ತುಳುನಾಡು ಇಂಚಿನలా ఉండತ್ತ ನಾಲ್ಕನೇ ತರಗತಿ ಜಗಳ 62 ವರ್ಷಗಳ ಬಳಿಕ ಹೊಡೆದಾಟ ಏರ್ಪುರ 4ನೇ ಕ್ಲಾಸ್ ಲಿಪ್ಪುನಾಗ ಇಂಕ ಹಾಕಿದಾರೆ ಕಿಂಕಿದಾರೆ ಬೊಕ್ಕ ಏರ್ಪುರ ಲಬ್ಬರ್ ಕಟರ್ ಪೆನ್ಸಿಲ್ ಪುಸ್ತಕ ಕೈವರ ಕೋನಮಾಪಕ ಒಂದೊಂದು ಮಾತ ಕಂಡದ ನಿಕಲ ಇಲ್ಲಡೆ ಕೊನತಾರೆ ಬೊಕ್ಕ ಏರ್ಪುರ ಕ್ಲಾಸ್ ಲೀಡರ್ ಆಗಿಪ್ಪನಾಗ ಎನ್ನ ಬುಧರ್ನ ಬೋರ್ಡ್ ಮಿತ್ತು ಬರೀತಾರೆ ಬೊಕ್ಕ ಪೇರೆಂಟ್ಸ್ ಮೀಟಿಂಗ್ ದಾನಿ ನಮ್ಮ ಶಾಲೆ ಬತ್ತದು ಟೀಚರ್ ಎನ್ನ ಬಗ್ಗೆ ನಮ್ಮಡ ದೂರುಪಣೊಂದು ಇಪ್ಪನಾಗ ಏರ್ಪುರ ನಿಕಲ್ನ ಕೊಂಗರ್ ಕೂಲಿಂಗ್ ಬತ್ತೊಂದು తెలుతుದಾರೆ ಬೊಕ್ಕ ಏರ್ಪುರ ಎನ್ನ ಅಮ್ಮೇರ್ನ ಪುದರ್ ಬಂದಳು ಎತ್ತೊಂದಿತ್ತಾರೆ ಬೊಕ್ಕ ಏರ್ಪುರ ಎನ್ನ ಬಗ್ಗೆ ಟೀಚರ್ ಚಾಡಿ ಪಣೊಂದಿತ್ತಾರೆ ಮಾತ ಇಂಕ್ ನೆಂಪುಂಡು 52 ವರ್ಷ ಆವಾಡ ಆತನಿಂದ ಯಾನಿಪ್ಪೇನಾತ ನಿಕುಲಿಪ್ಪರ ಅಂತ ಗೊತ್ತುಚ್ಚಿ ಇಂಕ ಉಪದ್ರವಂತಿ ನಕ್ಲಿನ ಒರಿಯಲ್ನ ಬುಡುಕುಚ್ಚಿ ನಿಕುಲು ಓಲ್ಲ ಇಪ್ಪುಲಿ ಎಂಚನೆ ಪುಳಿ ರಿಕ್ಸವಂತ ಒಂದು ಒತ್ತಾನಲ್ಲಿ ನಿಕ್ಲಿಗೆ ಹಾಕಬೇಕು ಹಾಯ್ ಬಾಬಾ ಹಲೋ ಬಾಬಾ ದೇ ಯಾನೆರಡೊಂಚಿ ಕೇನೋಡ ಕೇಳ್ನೆ ಬಾಬಾ ಒಟ್ರಾಸಿ 5 ರೂಪಾಯಿದು ಲೈಡು ಮುಗ್ಗ್ಯೋಡು ದಾದ ಬೋಡನ್ಲ ಕೇಳ್ನೆ ದೇ ಏನ ಮೆಗ್ದಿನ ಕಂಡನಿಗ್ಲ ಈರೆಗ್ಲ ದಾದ ಸಂಬಂಧಿ ಒಂಜೇ ಅಂಗಡಿ ಇರ್ದು ಮೋಸ ಪೋಯಿನಂಚಿನ ರಡ್ಡ್ ಕಸ್ಟಮರ್ಸ್